ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತ್ರಿಗ್ಲ. ಇನಿ ನಮ ರೋಡ್ ಸೈಡ್ ಕಿನಿಕಿನ್ಯ ಢಾಬಡು ತಿಕ್ಕುನಂಚಿತ್ನ ಪನೀರ್ದ ಒಂಜಿ ಗ್ರೇವಿ ಮಲ್ಪುಗ ಐತ ರುಚಿ ಅವು ತಿಂದಿ ಬುಕ್ಕನೆ ನಿಕ್ಲಿಗೆ ಗೊತ್ತಾವು ಆತ ಟೇಸ್ಟಿ ಆಪುಂಡು. ಬಲೆ ಎಂಚ ಮಲ್ಪುನಂದು ತೂಕ ಮುಲಿಯಾನು ಫಸ್ಟ್ಗೆ ಬನಲೆ ಬೆಚ್ಚಾರದಿತ್ತೆ. ಒಂದು ಬೆಚ್ಚಾನಾಗ ಒಂಜಿ 3 ಚಮಚದಾತಿ ಯಾನು ಎಣ್ಣೆ ಪಾಡೊಂದುಲ್ಲೆ. ಒಂದಕ್ಕೆ ಎಣ್ಣೆ ಒಂಚೂರು ಜಾಸ್ತಿ ಬೋರ್ಡ್ ಆಪುಂಡು. ನೆಕ್ಕಿತ್ತೆ ಅರ್ಧ ಚಮಚದಾತು ಜೀರಿಗೆ ಪಾಡ್ಗ. ಒಂದು ಜೀರಿಗೆ ಕಾಯಿನಗ ನಿಕ್ಕೆ ಇಡೀ ಗರಂ ಮಸಾಲ ಪಾಡುಡು, ಚೆಕ್ಕೆ ಪಾಡ್ಗ, ಬೊಕ್ಕ ಒಂಜಿ ಈಜಿನ ತಪ್ಪು, ರಡ್ಡು ಏಲಕ್ಕಿ. ಒಂದು ಕಾಯೊಂದು ಬನ್ನಗ ಇತ್ತೆ ಅನ್ಮೂಲು 3 ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತದ್ದು ಪಾಡೊಂದುಲ್ಲೆ. ಒಂದು ನೀರುಳ್ಳಿ ನಿತ್ತೆ ಒಂಜಿ ಹದಾ ಕಲರ್ ಚೇಂಜ್ ಆನ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಡು ಫಸ್ಟ್ಗೆ ತುಲ ಇಂಚ. ಇತ್ತೆ ನಮ್ಮ ನೆಕ್ ಒಂಜಿ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ. ಇತ್ತೆ ಒಂದೆಲ್ಲ ಇಂದತ್ತ ಪಜ್ಜಿ ವಾಸನೆ ಪೋನ ಮುಟ್ಟ ನಮಕ್ ಫ್ರೈ ಮಲ್ಪೊಡು. ಇತ್ತೆ ಒಂದು ಕಾಯಿಂಡ್ ನೆಕ್ಕಿತ್ತೆ ನಮ್ಮ ಮಸಾಲ ಪೌಡರ್ ಪಾಡ್ಗ. ಮೂಲಿಯನ್ ಒಂಜಿ ಮಲ್ಲ ಚಮಚೋಡು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ದೆ, ಕೆಂಪು ಮುಂಚಿ ಪೌಡರ್. ಅರ್ಧ ಚಮಚದಾತು ಕೊತ್ತಂಬರಿದ ಪುಡಿ ಪಾಡುಡು. ಇತ್ತೆ ನೆಕ್ ಒಂಜಿ ಅರ್ಧ ಚಮಚದಾತು ಗರಂ ಮಸಾಲ, ಬೊಕ್ಕ ಒಂಜಿ 1/4 ಚಮಚದಾತು ಮಂಜಲ್ದ ಪುಡಿ ಪಾಡ್ಗ, ಬೊಕ್ಕೊಂಜಿ 1/4 ಚಮಚದಾತು ಜೀರಿಗೆದ ಪುಡಿ. ಇದು ಈತೇನು ಒಂಜಿ ನಿಮಿಷ ನಮ್ಮ ಸ್ಲೋ ಗ್ಯಾಸ್ಡ್ ಫ್ರೈ ಮಲ್ದ ತುಂಗ. ಒಂದು ಈತ ರೆಸಿಪಿ ಇಡಮುಟ್ಟ ಮಲ್ಪನ ರೆಸಿಪಿ ಮಾತೆಲ್ಲ ಕಾಮನ್ ಮಲ್ಪುವೆರು. ಆಂಡ ಢಾಬೋಡು ಒಂಜಿ ಸ್ಪೆಷಲಿ ಹಾಕ್ಲೂನಲೆ ಒಂದು ಕಡಲೆ ಹಿಟ್ಟು ಪಾಡುವೆರು. 2 ಚಮಚ ಕಡಲೆ ಹಿಟ್ಟು ನೆಕ್ ಪಾಡೋಡು. ಇತ್ತೆ ಒಂದೆಲ್ಲ ಅಂಚನೆ ಒಂಜಿ ನಿಮಿಷ ಸ್ಲೋ ಗ್ಯಾಸ್ಡ್ ಫ್ರೈ ಮಲ್ಪೋಡು. ಒಂದು ಕಡಲೆ ಹಿಟ್ಟು ಪಾಂಡ ಒಂಚೂರು ದಪ್ಪ ಆಪುಣು ಗ್ರೇವಿ, ಬೊಕ್ಕ ಟೇಸ್ಟ್ಲ ಲಾಯ್ಕ್ ಬರ್ಪುಣುದಿತ್ತ. ಇದಕ್ಕೆ ನಾನು 3 ಟೊಮೆಟೊದ ಪೇಸ್ಟ್ ಪಾಡ್ದೆ. 3 ಟೊಮೆಟೊನು ಮಿಕ್ಸಿಗೆ ಪಾಡ್ದು ಅಲ್ಲಿ ಇಂಚೆ ಪೇಸ್ಟ್ ಮಲ್ತದು ಪಾಡ್ದನು. ಇಂದನಿತ್ತೆ ಜಸ್ಟ್ ಇಂಚನೆ ಖಾಲಿ ಮಿಕ್ಸ್ ಮಲ್ಪುಗಂತೆ. ಬೊಕ್ಕ ನೆಕ್ ಬಾಯಿ ಮುಚ್ಚಿದ್ದು ಒಂಜಿ 2-3 ನಿಮಿಷ ಒಂದೇನು ಬೇಯ್ಪೌಡು. ಟೊಮೆಟೊ ಪೂರ ಲಾಯ್ಕಡು ಬೇಯೋಡು. 3 ನಿಮಿಷ ಆಂಡು ತುಲೆ ಟೊಮೆಟೊ ಎಡ್ಡೆಡ್ ಬೇಯ್ದುಂಡು, ಎಣ್ಣೆಲ ಸೈಡ್ ಬುಡೊಂದು ಬೈದುಂಡು. ಇತ್ತನೆಕ್ಕೆ ನಾನು 2 ಚಮಚ ಕೊಜಪ್ಪು ಪಾಡೊಂದುಲ್ಲೆ, ಮೊಸರು ಗಟ್ಟಿ ಮೊಸರು ಪಾಡೋಡು. ಅವನು ಸರಿ ಬೀಟ್ ಮಲ್ತದ್ದು ಪಾಡೋಡು ಹಾಕೊಂಡು ಒಂದಿತ್ತೆ ಸ್ಲೋದಿ ಓಡು, ಮಸ್ತ್ ಸ್ಲೋದಿ ಓಡು ಗ್ಯಾಸ್. ಬೊಕ್ಕಾಲಿ ಇಂಚ ತಿರ್ಗಾ ಉಡು ಚಿಂಡಾವು ಪುಡ ಉಂಡು ಇಂಚ ತಿರ್ಗಾ ಒಂದಿಪ್ಪೊಡು 1 ನಿಮಿಷ ತಿರ್ಗಂಡ ಯಾವು. ಇತ್ತನೆಕ್ ಪನೀರ್ ಪಾಡ್ಗ. ಯಾನೊಂಜಿ 200 ಗ್ರಾಮ್ದಾತು ಪನೀರ್ದು ತುಂದೆ. ಪನೀರ್ನ ಕೆಲವರು ಫ್ರೈ ಮಲ್ತದೆಲ್ಲ ಪಾಡುವೆರು, ಯಾನು ಇಂಚನೆ ಪಾಡ್ದೆ. ಫ್ರೈ ಮಲ್ತನ ಒಂಚೂರು ಗಟ್ಟಿ ಹಾಕೊಂಡವು ಪನೀರ್. ಇತ್ತೆ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡ್ಗ. ಜಸ್ಟ್ ಇತ್ತೆ ಒಂದು ನಿಮಿಷ ಮಿಕ್ಸ್ ಮಲ್ಪುಗ. ಪನೀರ್ ಸಪೋಸ್ ಫ್ರೈ ಮಲ್ತಂಡಲ್ಲ ಒಂಚೂರು ಹದೋಟು ಫ್ರೈ ಮಲ್ತದ ನಮ್ಮ ಪಾಡೋಡು ಆಯ್ತಾ. ಟೆಕ್ಸ್ಚರ್ ಲಾಯ್ಕ್ ಬರ್ಪು ತೂನಗ ಪೊರ್ಲು ತೋಜು ನಾತೆ. ಇತ್ತೆ ಒಂದೇನು ಬಂದ್ ಮಲ್ತದ ನಮ್ಮ ಒಂಜಿ 5 ನಿಮಿಷ ಬೇಯ್ಪಗ. ಪನೀರ್ ಬೇಗ ಬೇಯ್ಪುಂಡು, ಹೆಚ್ಚು ಪಡ್ತದ ಆಗು ಜೈಕ್ 5 ನಿಮಿಷ ಆಂಡು ತುಲೆ ಪನೀರ್ ಬೇಯ್ದು ನಿತ್ತೆ ಇತ್ತು ಪೊರ್ಲು ತೋಜುನ್ ತುಲೆ. ಇತ್ತೆ ಲಾಸ್ಟ್ಗೆ ಒಂಚೂರು ಕಸೂರಿ ಮೇತಿ ಪಾಡೊಂದುಲ್ಲೆ. ನೆಟ್ಟು ಸ್ಮೆಲ್ ಆಯ್ಕೆ ಬರ್ಪುಂಡು. ಎಜ್ಜಿರ ನಿಕುಲು ಸ್ಕಿಪ್ ಮಲ್ಪಲೆ ಪಾಡೊಡ್ಚಿ ತೊಂದರೆ ಇಚ್ಚಿ ಜಸ್ಟ್ ಒಂಚೂರು ಮಿಕ್ಸ್ ಮಲ್ದ ತುನ್ಗ. ಉದಕ್ಕೆ ನೀರು ಚೂರ್ಲ ಪಾಡ್ರೆ ಬಲ್ಲಿ. ನೀರು ಪಾಡುಂಡ ಆಯ್ತಾ ಟೇಸ್ಟ್ ಪೋಪುಂಡು. ಚೂರ್ಲ ನೀರು ಪಾಡಂದ ನಿಕುಲು ಟ್ರೈ ಮಲ್ಪುಲೆ ಮಸ್ತ್ ರುಚಿ ಆಪುಂಡು, ಮಸ್ತ್ ಪಂಡ ಮಸ್ತ್. ಉದೇನು ಚಪಾತಿ ದೊಟ್ಟುಗು ಪರೋಟ ದೊಟ್ಟುಗು ಸರ್ವ್ ಮಲ್ಪಲೆ. ಫ್ರೆಂಡ್ಸ್, ಎನ್ನ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.